ಈ ವರ್ಷದ ನಮ್ಮನ ಕಂಬುಲದ ತಯಾರಿ ವಾ ರೀತಿ ಆದುಂಡು ಪನ್ಪಿ ನಾವು ನಮ್ಮ ನವೆಂಬರ್ ಡಿತ್ತೆ ಸ್ಟಾರ್ಟ್ ಆವರುಂಡು ನಮ್ಮ ಕಂಬುಲ 2 ವರ್ಷಡು ಒಂತೆ ಅಂಚಿಂಚಿ ಗ್ಯಾಪ್ ಆದ ಅಡಚಣೆ ಆದ ಕಂಬುಲ ನಡ್ತಂಡಲ್ಲ ಈ ವರ್ಷದ ಕಂಬುಲ ಬಾರಿ ಗೌಜಿಡ್ ನಡಪುಡು ಪನ್ಪಿನ ಚಿತ್ರನ ಒಂಜಿ ವಿಶ್ವಾಸ ಮಾತ ಕಂಬುಲ ಅಭಿಮಾನಿರೇನ ಈ ಒಂಜಿ ವಿಚಾರದ ಬಗ್ಗೆ ಈರ್ನ ಪಾತೆರ ಕಂಬಳ ಪಂಡ ಕರಿನ ವರ್ಷಲ್ಲ ಕೊರೋನಾದ ಹಾವಳಿ ಜನವರಿ ತಿಂಗಳು ಕಂಬಳ ಆಯ್ತು ಆಯ್ತು ಅದು 3 ವರ್ಷಲ್ಲ ಕೊರೋನಾದ ಸ್ಟಾರ್ಟಿಂಗ್ದ ಒಂಜಿ ನಡೆದ ಹತ್ರ ಕೆಲವು ಕಂಬಳ ಆಯ್ತು 11 ಕಂಬಳ ದನ್ನ ಆತನು ಉಡುಪಿ ಡಿಸ್ಟ್ರಿಕ್ಟ್ ಒಂಜಿ ಕಂಬಳ ಮಂಗಳೂರು ಜಿಲ್ಲೆ ಒಂಜಿ 10 ಕಂಬಳ ಆತನು ಆಪಣ ಇಜ್ಜಾನ್ ಗೊಂದಲಡೇ ಇತ್ತೇರು ಅಣ್ಣ ಒಂಜಿ 10 ಕಂಬಳನ ಆಚರಣೆ ಮಲ್ಪರ ಜಿಲ್ಲಾಧಿಕಾರಿ ಪರ್ಮಿಷನ್ ಕೊರಿಯರು ರಾಜ್ಯದ ಸಚಿವರನಾಗಲ ಬರ್ತದೆ ಪರ್ಮಿಷನ್ ಅಂತ ಕೊರನೇ ಇರ್ದಾದ್ರೆ ಕಂಬಳಲ್ಲ ಆಚರಣೆ ಅಂತ ಈ ವರ್ಷದ ಇದಮುಟದ ಪ್ರಸಕ್ತ ವಿದ್ಯಮಾನದ ಅಲ್ಲಿ ಅಂಚಿನ ತೊಂದರೆಲು ಬರಂದು ಆಯ್ತು ಜೊತೆ ಕೆಲ ಉತ್ತುನ ಕಂಬಳನ್ನ ಪೀರ ಪ್ರಾರಂಭ ಮಲ್ಪಗ ಆ ತಲಪಾಡಿದ ಅಲ್ಪದ ಒಂಜಿ ಕಂಬಳ ಉತ್ತುದು ಅಲ್ಪ ಮುಡಿಪುಡು ಪ್ರಾರಂಭ ಮಂತೊಂದುಲ್ಲೇರು ಕುಡುಂಜಿ ಕಂಬುಲದ ಕರೆ ನಮ್ಮ ಶುರು ಮಂತೊಂದುಲ್ಲ ಪನ್ಪಿನ ಚಿತ್ರ ವಿಚಾರ ಪಣಪೀಲ್ ದಲ್ಪ ಒಂಜಿ ಕರೆ 10 ವರ್ಷ ಇಲ್ಲಿಯ ಕಂಬಳ 110 ಮೀಟರ್ ಉದ್ದದ ಕರೆಕ್ಟ್ ಮಲ್ತೊಂದಿತ್ತೇರು ಕರಿನ ವರ್ಷ ಅವು ಜಾಗ ಒರಿಯಾನ ಕಂಬಳ ಮಲ್ಪನಾಗ್ಲಿ ಒರಿಯ ಏನಿರ್ತಾರೆ ಜಾಗದ ನಿರ್ದ ಹತ್ರ 2 ವರ್ಷ ಕಂಬಳ ಮನ್ಪರಾತಿ ಇನ್ನೊಂದು ಸರ್ಕಾರಿ ಜಾಗಡ್ ಉಮನತ್ ಕೋಟಿ ಅಂದ್ರೆ ಒಂಜಿ ಗೌರವ ಅಧ್ಯಕ್ಷತೆ ಊರ್ದ ಮಾತಾ ಜವಣಿಯರ್ನ ಮಾತ ಪಕ್ಷದಾಗಲೇನು ಸೇರ್ಸೋದು ಆ ಯುವರಾಜ್ ಜನರ ಒಂಜಿ ಅಧ್ಯಕ್ಷತೆ ಹೊಸ ಕರೆ 135 ಮೀಟರ್ದ ಒಂಜಿ ಕರೆ ರೆಡಿ ಆಗ್ತದೆ ನಾನು ಐತೆ ಪೊಯ್ಯ ಮಾತ ಪಾಡ್ದಂತೆ ಬೇಲೆ ಉಂಡು ಬೇಲೆ ಇತ್ತು ಈ ವರ್ಷ ಆ ಕಂಬಳ ಒಂಜಿ ಆಚರಣೆ ಮಲ್ಪನ ಒಂಜಿ ಪ್ರಯತ್ನ ಉಂಟು ಅಂತೂ ಹೆಚ್ಚಿನ ಜನಕ್ಕೆ ಕಂಬಳ ಮಲ್ಪನ ಉಮೇದುಂಟು ಹೆಚ್ಚಿನ ಜನಗಳು ಈ ವರ್ಷ ಬಹುಶಃ ಜೂನಿಯರ್ ವಿಭಾಗದ ಇರಲಿ 150 ಜಾತಿ ಅವಲ್ಲ ಮಾತಿರನ ಇಲ್ಲೆಲ್ಲ 2 ಕಂಜಿಲಿನ ಕಡ್ದು ಕಂಬಳ ಬರೋಡು ನಾನು ಬಹುಮಾನ ತಿಕ್ಕು ನೇರ್ಲು ಕೆಲವು ಇಪ್ಪು ಬಹುಮಾನ ತಿಕ್ಕಿ ಜನ ಕಂಬಳ ಬರೋಡು ನನ್ನ ಉಮೇದದ ಜವಣಿಯರಲ್ಲಿರುತ್ತೆ ಅವಳ ಯುವಕ ಇತ್ತದ ದಿನಟ್ಟೆ ಒಂದು 20-25 ವರ್ಷದ ಜವಣಿಯರೇ ಜಾಸ್ತಿ ಕಂಬಳ ಬರ್ತದೆ ಅವು ಆಸಕ್ತಿ ಬತ್ತಿ ಕೂಡ್ಲಿಕ್ಕೆ ಒಂಜಿ ನಮ್ಮನ ಜಾನಪದ ಕ್ರೀಡೆ ನಿಮಿತ್ತ ಒಂಜಿ ಉಮೇದುಂಡು ನಮ್ಮನ ಸಾಕು ಪ್ರಾಣಿ ನಿಮಿತ್ತ ಸಾಂಕೊಡೋದು ನನ್ನ ಭಾವನೆ ಉಂಡು ಆಯ್ತಾ ಜೊತೆ ಈತ ಜನ ತೊಟ್ಟು ಎಲ್ಲ ಅವ್ರು ಇಪ್ಪೊಡೋದು ನನ್ನ ಆಸಕ್ತಿ ಉಂಟು ಒಂದು ಕಂಬಳದ ಹೆಮ್ಮೆ ಉಂತುನೇ ಕಂಬಳ ಒಂದು ಮನ್ನಾಗ 15-16 ಉತ್ತುನ ಕಂಬಳನ 16-17 ಉತ್ತೈನ ಕಂಬಳನ ಒಂಜಿ ರಾಷ್ಟ್ರಪತಿ ಅಂಗೀಕಾರ ಆಯ್ದು ಕಂಬಳ ಪ್ರಾರಂಭ ಆಯ್ನ ಹಿಡಿದ ಬುಕ್ಕ ಈ ಬೆಳವಣಿಗೆ ಇಲ್ಲ ಅದ ಮಟ್ಟ ಕಂಬಳ ನಾನು ಆಪಣೆ ಇಜ್ಜಿನ ಬನ್ನ ಇತ್ತನಾಗ್ಲಿಕ್ಕಿಲ್ಲ ಕಂಬಳ ಬೋಡುನ್ ಬನ್ನ ಅಂತ ಬತ್ತ ಒಂದು ಈ ಕಂಬಳದ ಪೆರ್ಮೆ ಒಂದು ತುಳುನಾಡದೈತೆ ದೈವದೇವರನ್ನ ಆ ಕಾಂತಾರ ಫಿಲ್ಮ್ ಇಂಥ ದೈವದ ನೋಡಿ ಉಂಡ ಅಂಚೆನಿ ದೈವದೇವರನ್ನ ಒಂದು ಆರಾಧನೆ ನಮ್ಮ ತುಳುನಾಡದ ಜನಕಲು ನಾಗದೇವರೇ ನಂಬುವ ನಮ್ಮ ಊರ್ದ ದೈವನ ನಂಬುವ ಊರ್ದ ಮುಲ ಪ್ರತಿ ಊರುಳ್ಳ ದೇವಸ್ಥಾನದಲ್ಲಿ ನಮ್ಮನ ದೇವರು ನಮ್ಮನ್ನು ರಕ್ಷಣೆ ಮಲ್ಪಿರೋದ ನಂಬಿಕೆ ಮಿತ್ತು ನಮ್ಮ ದೇವಸ್ಥಾನ ಪೋತ ಆ ನಂಬಿಕೆಯನ್ನು ನಮ್ಮ ಉರ್ತೊಂದ ಆ ನಂಬಿಕೆಯೇ ಕಂಬಳ ಉರಿಯುತ್ತದೆ ಮಾತೆರ್ನ ಹಾರೈಕೆ ಇತ್ತಂದಂಡ ಕಂಬಳ ಉರಿತು ಕೊರ್ತಿರತ್ತ ಇದು ಮಾತ ಜನ ಒಟ್ಟಿಗೂ ಸೇರಿದ ಈ ಕಂಬಳ ಹೊರತಿರತ್ತ ಜನಪ್ರತಿನಿಧಿಗಳು ಸಮೇತ ಮಾತೆರ್ನ ಭಾವನೆಗೆ ಸ್ಪಂದಿಸದಿರ ಇನ್ನು ನಮ್ಮ ಅಪ್ರಿಷಿಯೇಟ್ ಮಾಡ್ಕೊಡು ನನ್ನದ ದಿನ ಕಂಬಳಕ್ಕೆ ತೊಂದರೆ ಬರಂದು ಬರ ಬಲ್ಲಿನ ಮನ್ನ ಬೇಡಿಕೆ ನಮ್ಮ